ಈ ಜಿಲ್ಲೆ ಸೌಹಾರ್ದತೆಗೆ ಇತಿಹಾಸ ಒಪ್ಪುನಂಚಿನ ಜಿಲ್ಲೆ. ಬಪ್ಪನಾಡ್ದ ಪಂಚದುರ್ಗ ಪರಮೇಶ್ವರಿ ಅಪ್ಪೆ ಒಲಿದಿನಿ ಬಪ್ಪ ಬ್ಯಾರಿಲಿದಿ ಕವತಾದ ಕೊರಗಜ್ಜನ ಒಂಜಿ ಕಟ್ಟೆ ಉಂಟು. ಆ ಕೊರಗಜ್ಜನ ಕಟ್ಟೆಡು ಪ್ರಧಾನ ಅರ್ಚಕ್ಕೆ ಏರಿಕೆಂಡ ಒಂಜಿ ಮುಸಲ್ಮಾನ ಉಡುಪಿ ಶ್ರೀಕೃಷ್ಣ ಮಠಕ್ಕೆ ಜಾಗ ಏರ್ಕೊಡ್ತೀನಿ ಬಂಡ ಮುಸಲ್ಮಾನ್ ರಾಜ್ಯದ ಮಕ್ಕಳು ಅತೂರ್ ಚರ್ಚಿಗೆ ಜಾತಿ ಧರ್ಮ ಭೇದ ಭಾವ ಮಾತ ಬುರ್ದು ಸರ್ವಧರ್ಮದ ಕುಲ್ಲ ಅತೂರ್ ಚರ್ಚಿಗೆ ಕೈ ಮುಗಿಯಲು ಬರ್ತೇನೆ. ಸುಬ್ರಹ್ಮಣ್ಯ ದೇವಸ್ಥಾನ ಬೋಯರ್ನಾಂಡ ಸುಬ್ರಹ್ಮಣ್ಯ ದೇವಸ್ಥಾನ ಸರ್ವಧರ್ಮದ ಕುಲ್ಲ ಬರ್ತದ್ದು ಪ್ರಾರ್ಥನೆ ಸಲ್ಲಿಸಬೇಕು. ಉಳ್ಳಾಳದ ದರ್ಗಗೆ ಬೋಯರ್ನಾಂಡ ಉಳ್ಳಾಳದ ದರ್ಗದ ಜಾತಿ ಅಂದಿಜ್ಜಿ ಧರ್ಮ ಅಂದಿಜ್ಜಿ ಮಾನವೀಯತೆಗೆ ಮಾತ್ರ ಆದ್ಯತೆ ಕೊಟ್ಟು ನಂಚಿನ ಪವಿತ್ರವಾದ ನಂಚಿನ ಕ್ಷೇತ್ರ. ನಮ್ಮ ಮೂಜಿ ಸಮುದಾಯದ ಕುಲು ಮುಳುಲ್ಲ ಹಿಂದೂಲು ಮುಸಲ್ಮಾನರು ಕ್ರೈಸ್ತರು. ಭಗವದ್ಗೀತೆದ ಸಾರಾಂಶ ಇಂಚಿನ ಬಂಡ ಸರ್ವೇ ಜನ ಸುಖಿನೋ ಭವಂತು. ಮೊಹಮ್ಮದ್ ಪೈಗಂಬರ್ನ ಸಾರಾಂಶ ಇಂಚಿನ ಬಂಡ ಒಂದು ನೈಜ ಮುಸಲ್ಮಾನೆ ಏರಾಪೆ ಬಂಡ ఆయన ಇಲ್ಲಡು ಮೂಜಿ ಪೊರ್ತುದ ನುಪ್ಪುಪ್ಪು ನಂಚಿನ ಸಂದರ್ಭ ಬರಿತೆಲ್ಲ ಬಡವುಡುಪ್ಪುನಾಗ ఆయన ಇಲ್ಲದ ಮೂಜಿ ಪೊರ್ತುದ ನುಪ್ಪುದ ಒಂಜಿ ಅಂಶನು ಆ ಬರಿತೆಲ್ಲದ ಕೊರ್ದು ఆయన ಬಡವರು ನೀಗಿಸವ ನಂಚಿನ ಕೆಲಸ ಕಾರ್ಯ ಮಾಡ್ಕೊಂಡು ఆయన ನೈಜ ಮುಸಲ್ಮಾನೆ. ಕ್ರೈಸ್ತ ಸಮುದಾಯದಲ್ಲ ಬೈಬಲ್ ಡುಪ್ಪು ನಂಚಿನ ಸಾರಾಂಶ ಇಂಚಿನ ಬಂಡ ಟ್ರಸ್ಟ್ ಇನ್ ಗಾಡ್ ಡೂ ದ ರೆಸ್ಟ್ ಇನ್ ದೇವರ ನಮ್ಮಿತ್ತು ನಂಬಿಕೆ ದಿಲ್ಲ ಮಾತೆಲ್ಲ ಒಟ್ಟಿಗೆ ಪಕ್ಕ ಒಂದು ಮಾತು